ಮಾತೆರೆಗಳ ಸೊಲ್ಮೇಲು ಬಂದುಲೆ ನರಮಾನಿ ಬದುಕುಡಿಂದ ಅಂಡ ಪಿಲಿತ್ತ ಲೆಕ್ಕ ಬದುಕೊಡು ನಮ್ಮ ಹಿರಿಯ ಕುಲ ಪನಂದಿದ್ದೇರು ಪೊಕ್ಕಡೆ ಬಂದು ಜರೈತೆ ಪಿರೋಡ್ಲ ಒಂದು ಜಾತಿ ವಿಚಾರಲುಂಡು ಪಿಲಿ ನಿಕುಲು ಪಡ್ಡ ತೂಲೆ ಐಕ ಪ್ರಾಯ ಅದು ñొಕ್ಕು ಪರಬೆ ಅದು ಬೋಂಟೆ ಮಲ್ಪರೆ ತೀರ್ಜಿಂದಾಂಡಲ ಕೂಲಿ ಕದೆಲ್ ರಾಂಡಂದಾಂಡಲ ಏಪಲ ಅವು ಪುಲ್ಲೆ ಪಜಿರಿನ ತಿನ್ಪುಜಿ ಬದುಕುಣಂದಾಂಡ ಬೋಂಟೆ ಮಲ್ತಿದೆ ಬದುಕುಡು ನರಮಾನಿ ಲಂಚನೆ ಸ್ವಾಭಿಮಾನವನ್ನು ಏಪಗುಲ ಬುಡುಕೊರಂದೆ ಪಿಲಿಯಾದ ಬದುಕೊಡು ಬನ್ನಚ್ಚಿತ್ತಿನ ಸತ್ಯ ನಮ್ಮ ಹಿರಿಯಾಕಲು ಆ ಪಾತೆರದ ಹೊರಟು ಮಡಿದು ಕೊಡ್ತೀರಿ ಅಂಚಿತ್ತಿನ ತುಳುತ್ತ ಬದುಕಡು ಪಿಲಿಗ ಮಾಮಲ್ಲ ಮಾನಾದಿಗೆ ಐಟ್ಲ ಪಿಲಿ ನಲಿಕೆ ಮಲ್ತಿನಿಂದಾಂಡ ಅಪ್ಪೆ ಕೊರ್ಪಿನ ಮಾಮಲ್ಲ ಸೇವೆಡು ಒಂಜಿ ಬನ್ನಚ್ಚಿತ್ತಿನ ನಂಬಲಿಕೆದ ತಲಟು ಬದುಕುನಕಲು ನಮ್ಮ ಆ ಒಂಜಿ ನಂಬಿಕೆ ದುಂಬುಡ್ದಿ ಒಂದು ಪಿಲಿನಲಿಕೆ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಕುಡ್ಲ ಅಂಚನೆ ನಮ್ಮ ಟಿವಿದ ಇನ್ನ ಮುತಾಲಿ ಕೇಡು ಕರಿನ ಎಡುಮ ಕಾಲೋರ್ದಿಂಚಿ ಪಿಲಿನಲಿಕೆ ಬನ್ನಚ್ಚಿತ್ತಿನ ಪಂಥ ನಡುತ್ತೊಂದುಂಡು ಜಿಲ್ಲೆದ ಪುಗಾರ್ತದ ಪಿಲಿ ಕೂಟದ ಕಲೆಯನ್ನು ಲೆಪುಡಾದ ಕಲಕು ಜಪುಡಾದ ಕಲಿದ ಪಿಲಿ ಏಸದ ಪಿಲಿ ನಲಿಕೆದ ಪೊರ್ಲು ಪೊಲಿಕೆಯನ್ನು ಇಡೀ ಲೋಕ ಗೆತ್ತವನ ಚಿತ್ತಿನ ಕೆಲಸವನ್ನು ಮಲ್ತಂದಲ್ಲ ಇನ್ನಿತ ಈ ಪೊರ್ತುಡ್ಲ ಪಂತನು ಸುರ್ಮಲ್ಪ ಚಿತ್ತಿನ ಪೊರ್ತುಡು ಪಂತ ಮಲ್ಪುನಗ ಕಲ ದುನ್ನ ಬಣ್ಣ ಏತು ಐತ ಇಚಾರೋಲೇತು ತಪ್ಪುಲೇತು ಸರಿ ಏತು ನೇನು ಪೂರ ಲತ್ತದು ತುಂಕುದು ಅಚ್ಚತ್ತದು ತೀರ್ಪುಗಾರರ ಪೀಠುಡು ಓಲಗಾತೆರೆ ತುಳುನಾಡದವರಿ ವಿದ್ವಾಂಸರ ಚಿತ್ತಿನ ಕೆ ಪೇಜಾವ್ರ ಅಂಚನೆ ಕೂಟದ ಗುರ್ಕಾರ್ಲನ ಚಿತ್ತಿನ ಮಿಥುನ್ ರೈಕುಲು ಅಂಚನೆ ಪುಗಾರ್ತದವರಿ ಗೊಪ್ಪಿಲೇರು ದೇಹದಾರ್ಢ್ಯ ಪಟುಲಾದುಪನ ಚಿತ್ತಿನ ವೆಂಕಟೇಶ್ ಭಟ್ ಪಾವಂಜೆ ಮಕ್ಕಳಿನ ಮೂಜಿ ಜನ ನೆನಕಲ ಮಾತೆರ ಪರವಾದ ಮೋಕೆ ಹಿಡಿದುಕೊಂಡೊಂದು ಕಲಕ್ ಜಪ್ಪರೆ ಒಲ್ಲೆರೆ ಬೆಂಗರೆ ಮೊಗವೀರ ಫ್ರೆಂಡ್ಸ್ ಕುಡ್ಲ
ಬೆಂಗರೆ ಮೊಗವೀರ ಫ್ರೆಂಡ್ಸ್ ಕುಡ್ಲ ನಿಕಲ ಸ್ವರಕ್ಕೆ ಹೆಣ್ಣಿಂದ ಪಕ್ಕನ ತೀರ್ಪುಗಾರನ ಸ್ವರಕ್ಕೆ ಅನ್ವೆ ಖುಷಿ ಆತನಿಂದ ತಾಟಿ ಬರೋಲಿ. ಕೂಟದ ಗುರ್ಕಲ್ಲ ಒಂದು ಕಿನ್ನಿ ಪೀಲಿಲ್ಲ ಹತ್ತು ಪುರುಕೋಂದ್ರು ಕಿನ್ನಿ ತುಳುಟ ಬಂದ್ಬಿಡೋ ನಿಕಲ್ಲ ಗುರ್ಕಾರ್ಲು ಬೆಂಗರೆ ಮೊಗವೀರ ಫ್ರೆಂಡ್ಸ್ ಗುರ್ಕಾರ್ಲು ಇತ್ತ ಪಾತೆರ್ರ ಲೆಜ್ಜರ್ಗೆ ಇತ್ತ ನಿಕಲ್ ಹಿಡ್ದು ಸುರು ಮಲ್ಪೆ ಇರ್ ತೀರ್ಪು ಸುರು ಮಲ್ಪೆ ಬಣ್ಣಗಾರಿಕೆ ಬೆಂಗ್ರೆ ಮೊಗವೀರ್ ಫ್ರೆಂಡ್ಸ್ ದಕ್ಕಲ್ನ ಬಣ್ಣಗಾರಿಕೆ ಬಾರಿ ಲೈಕ್ ಆಗ್ತುಂಡು. ಆ ಎಲ್ಲೆ ಪೀಲಿಕ್ಕೆ ಬಾರಿ ಭವಿಷ್ಯ ಉಂಡು. ಖಂಡಿತವಾದ್ಲ ಮಲ್ಲ ನಗ ಮಲ್ಲ ಪಿಲ್ಲಿ ಅದು ಮೂಡ್ದು ಬರ್ಪುಂಡು. ಬಹುಶಃ ಕಸರತ್ತು ಏರಳ್ಳ ಎಡ್ಡೆ ಮಲ್ತಿತ್ತೇರ್ನಾಂಡ ಅವು ಬೆಂಗ್ರೆ ಫ್ರೆಂಡ್ಸ್ ದಕ್ಕುಲೆ ಆ ಕಪ್ಪು ಬ್ಲ್ಯಾಕ್ ಟೈಗರ್ ಆ ಬ್ಲ್ಯಾಕ್ ಟೈಗರ್ದ ಆ ಕಸರತ್ತು ಆ ಮುಡಿ ತೆರ್ಪುನ ಆ ಮುಡಿ ಹಾಕೋಣ ಮುಡಿನ ಬಂಜಿದ ಮಿತ್ತು ಕುಲ್ಲೊಂದು ಹಾಕೋಣ ಉಡುಪಿದಾರು ನಿಕ್ಲ ಬ್ಲ್ಯಾಕ್ ಟೈಗರ್ದ ಕಸರತ್ತೆಲ್ಲ ಬಾರಿ ಶೋಕ ಆತುಂಡು. ಬರ್ಪಿ ವರ್ಷ ನಡ್ತಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊರ್ಲೆ ಜಾಸ್ತಿ ಪ್ರಾಕ್ಟೀಸ್ ಮಲ್ಪಲೆ ಜಾಸ್ತಿ ಒತ್ತು ಕೊರ್ಲೆ ಪಂಡ್ರಿಚ್ಚಿಸಾವೆ ಪಿಲಿನಲಿಕೆ ಎಸ್ಎಲ್ ಮಗ ನಿಕ್ಲೆಗೆ ಸ್ವಾಗತ ಕಲಾಭಿಮಾನಿಲ್ಲ ಪರವಾದ ನಿಕ್ಲೆಗೆ ಉಡಲ್ ದುಂಜಿನ ಅಭಿನಂದನೆ. ಸ್ವಲ್ಪ ಕೆ ಬೇಜವಾರ ಬಾರಿ ಪುರ್ಲುದ ಒಂಜಿ ಪಿಲಿನಲಿಕೆ ರಂಗು ಬಾರಿ ಪುರ್ಲ ಆತನು ವಿಶೇಷವಾದ ಆ ಎಲ್ಲ ಬಾಲೆ ಉಂಡತೆ ಬಾರಿ ಭವಿಷ್ಯದ ಬಾಲೆ ಅರಗೊಂಜಿ ಮಲ್ಲ ಒಂಜಿ ತಾಟಿ ಬೂರೋಡು ಬಂದಿರ್ನು ದೆಪಂಡ ಬಾರಿ ಪುರ್ಲುದ ಆ ನಲಿಕೆದ ಸ್ಟೈಲ್ ಉಂಡದೆ ನವೀನರೆ ಬಾರಿ ಪುರ್ಲುದ ನಲಿಕೆದ ಸ್ಟೈಲ್ ಎಡ್ ಬೊಕ್ಕ ತಾಸೆ ಟ್ರಂಪಿಟ್ ಬೊಕ್ಕ ಅಕಲ ತುತ್ತಾಯ್ತ ಬಾರಿ ಸೋಗದ ತುತ್ತಾಯ್ತ ಒಂಜೇ ರೀತಿಡು ಎಡ್ ಬೊಕ್ಕ ಆ ಬ್ಲ್ಯಾಕ್ ಟೈಗರ್ದ ಸ್ಟಂಟ್ ಅದ್ಭುತವಾದ ಜಂಡ ಮೆರವಣಿಗೆ ಬನ್ನಾಗ ತಾಲೀಮದ ಒರುಣು ತೋಜಾದಾರ್ನಿಗಳು ದೆಪಂಡ ತಲವಾರು ಬಕ್ಕ ಆ ಜಂಡನ ಲಟ್ಟಿ ಬೀಜವನ್ನ ಶೈಲಿಡಿ ತೋಜೊಂದು ಬೈದರೆ ಅಭಿನಂದನೆಗಳು ನಿಕ್ಲೆ. ವೆಂಕಟೇಶ್ ಭಟ್ರು ಬೆಂಗರೆ ಮೊಗಬೀರ್ ಫ್ರೆಂಡ್ ಸರ್ಕಲ್ ಮೆರವಣಿಗೆ ಬಾರಿ ಪೊರ್ಲದ ಮೆರವಣಿಗೆ ದಂಡ ಬೀಜ ಒಂದು ಬಾರಿ ಪೊರ್ಲ ಆತನ ತಲವಾರು ಬೀಜ ಬೈದಿನ ಬಾರಿ ಸೋಕದ ತಾಸೆ ದೋಲು ಕ್ಲಾರಿನೆಟ್ ಸೂಪರ್ ಬೊಕ್ಕ ಪೌಲ ಗುಣಿತ ಬಾರಿ ಸೋಕತ್ತಂಡು ಪೌಲ ಗುಣಿತ ಬಾರಿ ಸೋಕದ ಮರಿಪಿಲಿ ಮಗು ಇರ್ವೀರ್ ಪಂಡ್ ಲೆಕ್ಕನೆ ಬಾರಿ ಪುರ್ಲಾಗಿ ಫೀಚರ್ ಉಂಡು ಎಡ್ಡೆ ಒಂಜಿ ತಂಡ ಅಂತ ಪಂಡ್ರೆ ಬೇಕು ಬಾರಿ ಪುರ್ಲದ ಒಂಜಿ ತಂಡ ಸೊಲ್ಮೇಲು. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ.